ఆది వస్తాను నేను మా ఫ్రెండ్స్ తరబేని మనోళ్ళకి అయ్యారు అమ్మల వస్తుంది అప్ప పూరాకులు పంపేది అని నమ్ము కదా మనకది. హాయ్ హలో వెల్కమ్ టు దీపు లైఫ్ స్టైల్. ಬುಕಾನಿಕ್ಲೆನ ಪೂರ ಚಾಪರ್ತಾಂಡ ಎನ್ನ ಚಾಪರ್ತಾಂಡು ಅಮ್ಮ ಚಾಗ್ ದೋಸೆ ಮಂತಿತ್ತೆ ಯಾನೊಂಜಿ ಮೂಜಿ ದೋಸೆ ತಿಂತೆ ಲಾಗ್ಸು ಮಲ್ಪಗ ಎನ್ನ ಬಲ್ಪುದ ಬೆಲೆ ಪೂರ ಆತುಂಡು. ನನ್ನ ಒಂಜಿ ಫಸ್ಟ್ ಬೀಡಿ ದೇರೆ ಪಸೆ ಕೊರು ಸುಮಾರು ದಿನ ನಾನು ಬೀಡಿ ಕಟ್ಟದು ಇಂಗಿ ಮಧ್ಯಾಹ್ನ ಬುಕ್ಕಾಂಡಲ್ಲ ಕಟ್ಟೋಡು ಉಂದುಲ್ಲೆ ಪಸೆ ಕೊರು. ಅಮ್ಮ ಮುರಾಣಿ ಇಡ ಕಟ್ಟೆ ಬೀಡಿ ಕಟ್ಟೆರನ್ನೇ ಕೊಟ್ಟು ಕೈ ಮೇಸಿಕೊಂಡಿದ್ದ ಜಾತ್ರೆಗೆ ಪುರ ಉಪವಾರ ಅಂತ ಬೀಡಿ ಕಟ್ಟೆರನ್ನೇ ಮನಸ. అమ్మ బీడి కట్ట ఓందిల్లే இந்த வீடியோ ఇంగ్లేనిల్లల ఆయన చేతకండే ಮುರಾಣಿ ಒಕ್ಕುದಿತ್ತ ಒಂಜೆ ಮುದೆಲ ಒಕ್ಕುನೆ ನನಗೆ ಹದ್ದು ಉಂಡು నేను ಒಕ್ಕುದಿದ್ದೆ ಒಂಜೆ ಕಜಿಪು ದಾದುಂಡು ಬುಕಾಯಿ ಮನೋಳಿ ಕೊಯ್ಯರುಂಡು ಎಂಕ್ಲನ ದೈಟ್ ಆತನತ ಒಂತೆನೆ ಆತನೆ ಮುರಂತನ ಸುಮಾರು ಇತ್ತುಂಡ ಬುಕ ಒಂತೆನೆ ಉಂಡು ಅಂಚೆ ಇತ್ತನೆ ಇನ್ನು ಕೊಯ್ಯೋಡು ಬುಕ ಅಮ್ಮ ದಾಯ್ತನ ಸ್ಪೆಷಲ್ ಆತ್ ಮನ್ಪೇರಿ ಮನೋಳಿದ ಎಂಕ್ ಅಮ್ಮಗ ಪೂರ ಶೀತ ಜ್ವರ ಅನ್ನೆ ಪೋಣ ಕೊರ್ದು ಬತ್ತುನ ಆಗಿತ್ತು ಮಾತ್ರೆ ಪಕ್ಕ ಜಾಸ್ತಿ ಆಪನೆ ಬುಕ ಜಾಸ್ತಿ ಅಂಡ ಕೊರೋನಾ ನೆನ್ಪಿರತ್ತಮ್ಮ ಎನ್ನ ಅರ್ಧ ಅರ್ಧ ಮಾತ್ರೆ ಉಂಡು ಕೊರೋನಾ ಅಂಡ್ ಕಟ್ಟೋಡು ಇಂದು ನೀರಾತು ಪರೊಳಿ ಆಯುರ್ವೇದಿಕ ಮಾತ್ರೆ ಅವಂತಂತೆ ಕಪ್ಪು ಕಪ್ಪು ಉಂಡು ಇದನ್ನು ಮಾಡು ಅದೊಂದು ಬಿಡು ನೀರು ಮಾತ್ರ ನೀರು ఇంక మాత్రం పరిహారం ఇస్తే అమ్మ అంతా తినాల మాత్రం తినిపారు సరే బేనకి ఆది వస్తాను నేను మా ఫ్రెండ్స్ తరబేని ఇంకల అమ్మన తరబేనండు అమ్మ అని పేరు మాత్రం తెప్పుగా తెప్పుగా ఇంక ఇష్టాన్ని ఇద్ది మాత్రం తెప్పు నెల ఇద్ది మాత్రం ఇంకా అమ్మನ ತರಬೇನೇನೆ ಇಂಕ ಕೊಡ್ತೀನಿ ಟೆನ್ಷನ್ ಅಮ್ಮ ಗೊಂಜಿ ಮಳ್ಳ ಟೆನ್ಷನ್ ಆದಿತ್ತು ಅಣ್ಣ ಗೊಂಜಿ ಮಲ್ಲ ಇನ್ಸಿಡೆಂಟ್ ಆದಿತ್ತು ಅಂಚದ್ದು ಅವು ಟೆನ್ಷನ್ ಅದು ಇತ್ತೆ ತರಬೇನೆ ಅಂತ ಇತ್ತೆಲ್ಲ ಮಾತಾಡ್ತೀನಿ ನಮ್ಮ ಎಂಕ್ ತರಬೇನೆ ಒಂದು ಒಡೆಗಾಂಡ ಬಸತ್ತು ಪೋದು ಬರ್ತಂದ ಅಂಚ ಇಂಚನೆ ಒಡೆಗಂಡ ಪೋದು ಬರ್ತಂದ ಪೂರ ಜೋರ್ ತರ ಬೇನೆ ಅಮ್ಮನೇ ಬೀಡಿ ಕಟ್ಟದು ಸಾಂಕ ಅಪ್ಪನ ಮೋಕ್ ಇತ್ತೆ ತಿಕ್ಕಿಯರ ಸುರಾಯಿ ಅತಮ್ಮ ಇಂಕ್ಲ ಮುರಾಣಿ ಬಿಟ್ಲಾ ಪೋದಿತ್ತ ಅಪ್ಪಗ ಯಾನೊಂಜಿ ಸೂಪು ಪಾತಂದು ಬತ್ತಿತ್ತೆ ಮಲ್ಲ ಸೂಪತಿ ಎಲ್ಲಿಯ ಸೂಪು నేను సూపుల మన్పొడి ఇంటే కజావుల ಹೊರಳಿ నేను సూపు మన్పొంದೆ ಸೂಪು ತೆತ್ತಿನಲ್ಬೇಕು ಅಲ್ಲಿ ಬೀಡಿ ಹತ್ತುತ್ತಿದ್ದೆ ಇನ್ನೇನು ಹತ್ತುವೆ ಕಟ್ಟದೆ ಮುರಾಣಿ ಆಯ್ತಾರ ಒಂಜಿ ಐನೂರು ಬೀಡಿ ಕೊಡ್ತೆ ಅದು ಬುಕ್ಕೆ ಎಂಕ್ ಜಾತ್ರೆ ಅಡೆ ಮಾತ ಪೋಪುನನೆ ಬುಕ್ಕೆ ಎಡಿಟ್ ಅನ್ಪೋಡು ಬುಕ್ಕೆ ಚೂರು ನಿದ್ರೆ ಅನ್ಪೋಡು ಅಂತ ಪುರಾಣಗ ಬೀಡಿ ಕಟ್ಟಿನ ಬಾಕಿ ಗೈಸ್ ಇತ್ತೆಂಗ್ಲ ಮನಳಿ ಕೈಕ ಮನಳಿ ಕೈಯರ ಅಮ್ಮಳ ವತ್ತದೆ ಆತನೇ ಚೂರೆ
ಕೊಯ್ಲ ಉರಿ ನಾಲು ತುಚ್ಚೋಡು ನಿನ್ನ ಕೈಕ್ಕೆ ಫುಲ್ ಉರಿ ಒಂಜಿ ಮನೋಳಿ ತಿಗನೆ ಒಂಜಿ ಕಡಿತದ ಅಮ್ಮ ಮನೋಳಿ ದಾದನ ಸ್ಪೆಷಲ್ ಮಲ್ತೊಂದುಲ್ಲೇರು ತೂಕ ಎಂಚ ಮಲ್ಪೇರು ಆಟ ಗೊತ್ತು ಕೊಡಿಯಾರಲ್ಲ ಕೆಂಪಾಗ ಆಯ್ತು ಅಂಪನೆ ನೆಕ್ಸ್ಟ್ ಬೇಳೆ ನೀರುಳ್ಳಿ ಈರುಳ್ಳಿ ಪೂಜಾರ ಇಂಕದಾಲ ಪೂಜೆ ನೀರು ಟೊಮೆಟೊ ಹಾಕ್ಬೇಕಾ ಮನೇಲಿ ಬೀಪಿ ಟೊಮೆಟೊ ಫಸ್ಟ್ ಒಗ್ಗರಣೆ ಬರೋದು ಬೇರೆ ನಾನು ಚೂರು ಉದ್ದಿನ ಬೇಳೆ ಈ ತರ ಅಟ್ಟುಂಡು ದಾಸಿಮಿ ಸೊಪ್ಪು ಏ ದಾಸಿಮಿ ರಟ್ಟ ತಾಯ್ಕಾತ ಉದ್ದಿನ ಆಡ್ರ ಮುಂಚಿ ಎಂಚಿನ ನೀರುಳ್ಳಿ ಕುಕ್ಕರ್ ಅಡುಗೆ ಅಂತ ಅಮ್ಮಗೆ ಪೊಡಿಗೆ ಕುಕ್ಕರ್ ರಟ್ಟಣ ಎಂಟೂತೆ ಕಣ್ಣಾರ ರಟ್ಟಣ ಒಸಾರ ಒಂಜಿ 2-3 ಸಲ ಮಂತದೇರಿ ಅಂಡಲ್ಲ ಅವು ಪೊಡಿತು ದೀಪ್ಲಿ ಇಡೀ ಮನೋಳಿ ಮಂತ ನಾಯಿನ ಸೇರ್ತದೆ ನೀರು ಕೊಟ್ಟರಂಗ ನೀರಂತ ಜಾಸ್ತಿ ಪಾರೋಡು ಮನೋಳಿ ಬೇಕು ನನ್ನ ಬೇಯೋಡ ನನ್ನ ನನ್ನ ಈಗ ಕಡೆ ಉಡಂಡ ಕರೆಂಟ್ ಬರೋಣ ಆತಿ ಕರೆಂಟ್ ಬತ್ತದ ಕಡೆದಾಯಿ ಬುಕ್ಕ ಎಂಚ ಆತನಂತೂ ಬುಕ್ಕ ತಜ್ಜಿಪಾಮೆ ಮಣೋಳಿ ಬೇಯಿಂಡು ಹೊರಗೆ ಮಾಡಿರಿದ್ದಿ ಪುಳಿ ಮುಂಚಿ ನೀರು ಕೊಟ್ಟಿರ ನೀರು ಮಾಡಿರಿದ್ದಿ ನೀರು ಮಾಡಿರಿದ್ದಿ ಅಂಡ್ ರೆಡಿ ಅಂಡ್ ಯಾನು ತಾರೆ ಪಿರೆ ಒಂದುಲ್ಲೆ ಮೀನ್ದ ಕಜಿಪಗು ಕೊಡೆ ಅಪ್ಪ ಮೀನು ಕೊಂತಿತ್ತೇರು ಐತೆ ಕಜಿಪ ಮನ್ಪೋಗ ನಾನು ಬುಕ್ಕ ತಿಕ್ಕನೆ ಅಮ್ಮ ಮನೋಳಿ ಎಂಚಿನ ಪುಳಿ ಮುಂಚಿ ಗಸಿಟ್ಟು ಒಂದುಲ್ಲೆ ರೆಡಿ ಮನು ಅಂತ ವಾಪಸ್ ಅದನ್ನು ಮೀನು ಕಾಯ್ತನ ಎನ್ನಾನ್ ಅದಂತೂ ಜರ್ಬಂದ ಅಪ್ಪಗ ಅಮ್ಮ ಜಾತ್ರೆದು ಗೊಂತನ ಪಾಟೆಡೆ ಅವಳು ನೀರು ಮಾರ ಅಪ್ಪ ಮಾತ್ರ ಜಾತ್ರೆಗೆ ಹೋದ ದಾಲಕೊಂದಾರು ಪೂಜೆ ಮೀನು ಆಯ್ತು ನಾನು ಮೀನು ಕಲಿಪಿತ್ತು ತರಕಾರಿ ಉಚ್ಚು ಎನ್ನಲಕ ಯಾನ್ಲ ಅಪ್ಪಲ ಒಂಜೇಲಕ ತರಕಾರಿ ಗಡ್ಡೆ ಮೀನು ಕಾಯ್ತು ನಿಂತು ಬುಕ್ಕ ದಾಲ ಒಟ್ಟು ನಲತ್ತಂದೆ ಅಪ್ಪ ಪೂರಾಕಿ ಪನ್ಪೇರಿ ಯಾನಿರ್ನ ಮೋಕೆದ ಮಾಡ್ಕೊಂಡಿಗೆ ಅಂದಪ್ಪ ಅಲ್ಲಿ ಅಪ್ಪ ಗೀರಿ ಅಂಕ ದಾಲದ ಎತ್ತು ಕೊಡ್ತಾರ ಅವತ್ತು ಯಾನಕ್ಕೆ ಎನ್ನ ಪೂರದ ಎತ್ತು ಕೊರೊಚ್ಚ ಇರ್ನ ಮೋಕೆದ ಮಗಳಂದ ಮುಖದಾನೆ ಒಂಜಿ ಟೀ ಶರ್ಟ್ ಎತ್ತು ಕೊರ್ಲೆ ಎಂದು ಮುರಣ್ಣಿ ಪನ್ನೆ ಐಗ 100 ರೂಪಾಯಿ ದನ ಮಾತದ ಎತ್ತು ಕೊರ್ಪೇನು ಪಂತನೆ ಅಪ್ಪ ಬುಕ್ಕ ಅರೇಂಜ್ ಇದು 150 ರೂಪಾಯಿದ ಟೀ ಶರ್ಟ್ ಅಂಜಿ ಆರ್ಡರ್ ಅಂತದ ನಿಂದ ಮೋಕೆಂಡಪ್ಪ ಇರಗ ಪಲ್ಲಪ್ಪ ಮೋಕೆಂಡು ಯಾಂದು ಬೇಲೆ ಪೊಣಗ ಅಪ್ಪ ಜೋರು ಬುಲ್ತಿದ್ದಿತ್ತೇನು ಆತು ಮೋಕೆ ಅಪ್ಪ
ഞാൻ ಕಂಪನಿಗೆ ಪೋಂಡ ಬರ್ಪುಜಿಂದು 500 ರೂಪಾಯಿ ಕೊರಿಯರು ಪೋನಾಗ ಕೊರ್ದು ಜೋರು ಬೀಳ್ತದೆ ಜೆತ್ತದನೆ ಬುಕ್ಕ ಬೈಯಾಗಲಾಕದನೆಗೆ ಹೆಂಗ್ ಕೋತಿ ಬುಕ್ಕ ದಾಲ ದೆತ್ತ ಕೊರ್ಪುಜೇರು ಇಂಚ ಪೂರ ದೆತ್ತ ಕೊರ್ಪ ಚಿನ್ನಿಯರ ದೆತ್ತ ಕೊರ್ಪೇರು ಬುಕ್ಕ ಅಂಗಿ ದೆತ್ತೆ ಕೊರ್ಪುಜೇರು ಬುಳಿಪೋಂಡು ದೆತ್ತ ಕೊರ್ಲೆ ನಪಗ ದೆತ್ತ ಕೊರ್ಪೆ ಹೆಂಗ್ ಕೊಟ್ಟು ಬುಕ್ಕ ದೈತಾನ ಪನ್ನೆರ ಉಂಡಕ್ಲೆ ದೈತಾ ಉಂಡು ದಂಡ ಕೇಳೋಡು ಅಪ್ಪ ಬಂತನ ಬಂಗಡೆ ಕೊರೋನುಂಡಾ കേരള കൊറോണ തുടങ്ങുന്നത് മാസ്ക് പാടുള്ളൂ ನಿಖಿಲ್ ಅಂಗಡಿಗೆ ಬರ್ಪುಣಕ್ಕೆ ಮಾಸ್ಕ್ ಉಂಡ ನಿಖಿಲ್ ಅಂಗಡಿಗೆ ಮಾಸ್ಕ್ ಉಂಡ ಈರೆ ಮಾಸ್ಕ್ ಆಡಜಾರ್ മാസ്ക് വൈറസ് ಅಮ್ಮನ ಜೋಕ್ಲೇನ್ ಪುನಃ ಸಾಂಕ್ಯಾರ ಬೆನ್ಪುಣೆ ನೀರು ಎಂಕಪ್ಪ ಬೆನ್ಪುಣೆ ಇದು ಎಂಕು ಕೊರಿಯಾರನ ಅಪ್ಪ ಎಂಕು ಕೊರಿಯಾರನ ಅಪ್ಪ ಎಂಕು ಕೊರಿಯಾರನಪ್ಪ ಅಂಡ್ಲೆ ಎಂಕು ಕೊರಿಯಾರ ಮತ್ತೆ ಬೆನ್ನವ್ರ ಹೆಂಗ್ ಕೊರ್ಪಾರ ಇದು ಕೊರ್ಪಿಜಾರ ಮಗ ಬೇರೆ ವೈರ ಪಿದಾಪತ್ತಾನು ಲಂಗಡಿ ಕೋಡು ವಿಡಿಯೋ ತೆಗಿಲು ಪಸೆ ಕೊರ್ನ ಇರೆ ಪೂರ ಕಟ್ಟದಾಂಡು ನನ್ನ ಕತ್ತೆರ್ ದಾವಡಾತೆ ಕತ್ತೆರ್ ನೆಜ್ಜಿ ಎನ್ನ ಇನ್ನಿತ್ತಲಾಗುನು ಇಡೆಗೆ ಹೆಣ್ಣು ಮಂತೊಂದುಲ್ಲೆ ಎಂಕ್ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಎನ್ನ ಇನ್ನಿತ್ತಲಾಗು ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನನ್ನಂಜಿಲಾಗುಡು ತಿಕ್ಕುವೆ ಮುಟ್ಟ ಟಾಟಾ ಬೈ ಬೈ.